ಮಾಮಿ ರೆಡಿ ಹಣ್ಣು ಕಾಯಿ ಪಸಂದು ಮತ್ತೆ ನಮ್ಮ ಮೇರೆ ಸಬ್ಸ್ಕ್ರೈಬರ್ ತಿಕ್ಕಿರೋ ದೇವಸ್ಥಾನ ಹಾಯ್ ಮಾತ್ರೆಗ್ಲಾ ಗುಡ್ ಮಾರ್ನಿಂಗ್. ನಾನು ದೇವಸ್ಥಾನ ಪಿದಾಡ್ತೀನಿ. ದೇವಸ್ಥಾನ ಪಂಡೇನಿ ಲಾಸ್ಟ್ ಕಾರ್ತಿಕ ಸೋಮವಾರ ನಾನು ದೇವಸ್ಥಾನ ಪೊಪ್ಪಿನಲ್ಲಿ ಇತ್ತಿಚ್ಚಿ ಇನಿ ಮಾಮಿ ಪಿದಾಡ್ತೀರಿ ಭಾರಿ ಅಪೂರ್ಪಡು ಅಂಚ ಅರೆಗೋಸ್ಕರ ಇನಿ ಅನ್ಲ ದೇವಸ್ಥಾನಕ್ಕೆ ಪಿದಾಡ್ತೀನಿ. ಯಾರು ಪೋಯಿ ಬಂದು ಪಂಡೇರಿಂದು ಅಂಚ ಆರು ಒಡೇಗ್ಲ ಪೋಪಿನ ಇಜ್ಜಿ ಕುದೋನ್ ಇಲ್ಲಡು ಅನ್ಪೋಪುಜಿ ಬಂದು ಇನಿ ಯಾರನ್ನ ಇಷ್ಟೋಡಾರು ಪಿದಾಡ್ತಿರ್ತಾ ಅದಕ್ಕೋಸ್ಕರ ಯಾನ್ಲ ದೇವಸ್ಥಾನಕ್ಕೆ ಹೋದ್ ಬರ್ಕ ಬಂದು ಪಿದಾಡ್ತೀನಿ. ತೋಜಾವೆ ಅನ್ನಿ ಕಲೆಗು ಮಾಮಿ ಪಿದಾಡ್ದು ಕುಲ್ದಿನ ತುಲೆ ಗೈಸ್ ಎನ್ನ ಮಾಮಿನಿ ರೆಡಿ ಆತಿರು ಬಾರಿ ಶೋಕುದ ಸೀರೆ ಹೊಸ ಸೀರೆ ತುತ್ತುದಿನಿ ಸುರು ತುತ್ತುನೊಂದು ಸೀರೆ ಒಡೆಗ್ಲಾ ಪೊರೆಗೆ ಏನ್ ಪಂಡಡ ಪೋಯಿ ನವ ಪಂಡೆ ಏನ್ ಬರ್ಪೂಜಿ ಇನಿ ಆರೆ ಪಿದಾಡ್ದಿರು ದಾನಿ ಗೊತ್ತಿಜ್ಜಿ ಇಂಕೊಲ್ ದೇವಸ್ಥಾನ ಪೋಪಿನ ಪಂಡತೆ ಅನ್ನ ಅಂಚ ರೆಗ್ಲ ಮನಸತ್ತಂಡು ಪೋಯಿ ಬಂದು ಅಂಚ ಪಿದಾಡ್ದು ಕುಲ್ದೆರು ಏನಂಜ ಹಾಯ್ ಮಲ್ಪರೆ ಅನ್ಪೆ ತುಲೆ ಹಾಯ್ ಮಲ್ತೇರು ನಿಕಲೆಗ್ ತುಯ ರೀತಿ ಮಾಮಿ ಪಿದಾಡ್ದು ಕುಲ್ದಿನೇನು ಅಂಚನೆ ಎಂಕ್ ದೇವಸ್ಥಾನಕ್ಕೆ ಹೋದ ಹಿಡ್ದು ಬೊಕ್ಕ ಒಂಚೂರು ಉಡುಪಿ ಮುಟ್ಟ ಪೋರೆ ಉಂಡು ಅಂಚ ಅವ್ಲ ಪೋದು ಬರ್ಪೆ ಒಟ್ಟಿಗೆ ಕೆಲಸ ಆಪುಂಡು ಬಂದು ಎನ್ನ ಬೊಕ್ಕ ಡ್ರೆಸ್ಸೇ ಪಾಡ್ದು ಪಿದಾಡಿಯೆ ಸಾರಿ ಪಾಡ್ದುಚಿ ಅಂಚ ಇತ್ತೆ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಎಂಕುಲು ಮಾಮಿ ರೆಡಿ ಹಣ್ಣು ಕಾಯಿ ಪಸಂದು ಎಂಕುಲು ರಿಕ್ಷಾಡ್ ಪೋಪಿನ ಅಂಚದ್ದು ರಿಕ್ಷಾಡ್ ಪೋರೆ ಕಾತೊಂದುಲ್ಲ ರಿಕ್ಷಾ ಬನ್ನ ಮುಟ ಮಾಮಿಗೆ ನಡ್ತೋರೆ ಆಪುಜತೆ ಅಂಚದ್ದು ರಿಕ್ಷಾಡ್ ಪೋಂದುಲ್ಲ ಮತ್ತೆ ನಮ್ಮ ಮೇರೆ ಸಬ್ಸ್ಕ್ರೈಬರ್ ತಿಕ್ಕಿರೋ ದೇವಸ್ಥಾನ ಪೋನಾಗನೆ ಮಧ್ಯಾಹ್ನ ಆದಿತ್ತಂತೆ ದೇವಸ್ಥಾನ ಪೋದು ಪೋನ ಅಂಚ ರಿಟರ್ನ್ ಉಡುಪಿ ಪೋದು ಬನ್ನಾಗ ಬಯ್ಯ ಒಂದು ಬತ್ತುಂಡು ಕತ್ತಲೆ ಅವನ್ ಬತ್ತುಂಡು ಯಾನ್ ವಿಡಿಯೋ ಇತ್ತೆ ಬಯ್ಯಾಡ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಹಿಡ್ದು ಬೊಕ್ಕ ಯಾನ್ ದೇವಸ್ಥಾನಕ್ಕೆ ಪೋಯತೆ ಸಬ್ಸ್ಕ್ರೈಬರ್ ತಿಕ್ಕಿರು ಪಂದು ನಿಗಲ್ ಒಟ್ಟಿಗೆ ಶೇರ್ ಮಲ್ತೈತೆ ಅಂಚನೆ ಆಯ್ಡ್ ಬೊಕ್ಕ ಇಂಕ ಉಡುಪಿಗೆ ಪೋರೈತೆ ನನ್ನ ಕಸಿನ್ ಒಟ್ಟಿಗೆ ಅಲ್ಲಿಗೆ ಒಂಚೂರು ಶಾಪಿಂಗ್ ಇತ್ತಂಡು ಅಂಚ ಅಲ್ಲ ಶಾಪಿಂಗ್ ಪೂರ ಅದು ಬನ್ನಾಗ ಇಂಕೊಂಚೂರು ಲೇಟ್ ಆಂಡು ಅಂಚ ವಿಡಿಯೋ ಕೂಡ ಕಂಟಿನ್ಯೂ ಮಲ್ಪನಾಗ ಲೇಟ್ ಆಂಡು ದಾದೆ ಪಂಡ ಎಂಕಿನ ಸಬ್ಸ್ಕ್ರೈಬರ್ ತಿಕ್ಕಿರತ್ತೆ ಮಸ್ತ್ ಪಂಡ ಒಂದು ಎಕ್ಸೈಟ್ಮೆಂಟ್ ಎನ್ನ ಅಂಚ ಒಂದುಂಡು ಮಸ್ತ್ ಖುಷಿ ಆಂಡ್ ದಾಯಕ ಪಂಡ ನಮ್ಮನ ಒಂಚಿ ಗುರ್ತ ಮಲ್ಪರತ್ತೆ ಏರಂಡಲ ಅದ ನಾವೇನು ನಮ್ಮ ಒಂಚೂರಂಡಲ ರೀಚ್ ಆತ ನಾಲ್ ಜನ ನಮಗೆ ಗುರ್ತ ಮಲ್ಪನಾಗ ನಮಕ್ಲ ಖುಷಿ ಆಪುಂಡು ನಮ್ಮ ಮಲ್ತಿನ ಒಂಚೂರಂಡಲ ಕೆಲ್ಸಡು ನಮ್ಮನ್ನ ನಾಲ್ ಜನ ಗುರ್ತ ಪತ್ತು ಇರತ್ತೆ ಪಂದು ಏನು ಏಪಲ ಪನ್ಪೆ ಎನ್ನ ರೆಸಿಪಿ ಪೂರ ಮಲ್ಪೆ ಅಂಡ ಎನ್ಕ್ ಒಂಜಿ ಉಂದು ಪಂಡ ಒಂದು ಎಂಕ್ ಬಡ್ಸಿ ಮಸ್ತ್ ಮಲ್ಲ ಪೂರ ಎಂಕ್ ಆಸೆ ಇಜ್ಜೆ ಆಂಡ ನಮ್ಮನ್ನ ನಾಲ್ ಜನ ಗುರ್ತ ಮಲ್ಪುವೆರತ ಪನ್ಪಿನ ಎಂಕ್ ಅಂಚ ಒಂಜಿ ಒಂದುಂಡು ಖುಷಿ ಉಂಡು ಎಂಕ್ ಸಬ್ಸ್ಕ್ರೈಬರ್ ತಿಕ್ಕದು ಆರಾಧ್ಯ ಬತ್ತದ ಎದುರು ಪಾತಿರತ್ತೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಅರೆಗ್ಲ ಎಂಕ್ ಅಲ್ಪ ಪನ್ರಾಜಿ ದೇಕ್ ಪಂಡ ದೇವಸ್ಥಾನ ಇನ್ ಲಾಸ್ಟ್ ಕಾರ್ತಿಕ ಸೋಮವಾರ ಆದಿತ್ತು ಅಂಚ ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತೇರು ಎಂಕ್ ಅಲ್ಪ ಎಂಕ್ ಜಾಸ್ತಿ ಪಾತೆರೋಡು ಇತ್ತನೆ ಎಂಕ್ ಮಸ್ತ್ ಖುಷಿ ಆಂಡ ಅನ್ನ ಒಂಜಿ ನೆಚ್ಚರ್ತದ ಎಂಕ್ ಮಸ್ತ್ ಖುಷಿ ಆಂಡಾರೆ ಅಂಡ ಎಂಕ್ ಅರ್ಡ ಮಸ್ತ್ ಪಾತೆರ ಹೊಡಿತೀನಿ ಅಂಡ ಅಲ್ಪದ ಒಂದು ಅಂಚ ಇತ್ತನ ಸಿಚುವೇಶನ್ ಅಂಚದ ಎಂಕ್ ಅರ್ಡ ಪಾತೆರಿಗೆ ಆಯ್ಜಿ ಜಾಸ್ತಿ ಸಾರಿ ಬೊಕ್ಕ ಎಂಕ್ ಮಸ್ತ್ ಖುಷಿ ಆಂಡ ಅವೆ ನನ್ನ ನಿಕಲ್ ಒಟ್ಟುಗ್ಲ ಇನಿ ಶೇರ್ ಮಲ್ತೊಂದುಲ್ಲೆ. ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನಿ ಕಾಂಡದ ಚಾ ತಿಂಡಿ ಪೂರ ಆಂಡ ನಮಗೆಲ್ಲ ಕಾಲೇಜ್ ಪೋರೆತ್ತುಂಡು ಸದಾಯಿ ಬುಲ್ತುಡ್ದೆ ಪೋಯಿ ಚಾ ತಿಂಡಿ ಪೂರ ರೆಡಿ ಮಲ್ತೆ ಏನೋ ತಿಂಡಿ ಮಲ್ದೆ ನಿಕಲ್ ನೋಟಿತ್ತೆ ಶೇರ್ ಮಲ್ಪುವೆನ್ ಇತ್ತೆ ಕಾಂಡೆ ಈಶಾನ್ಲ ಕಾಲೇಜಿಗೆ ಪಿದಾಡಿಯೆ ಈಗ ಎಕ್ಸಾಮ್ ಉಂಟು ಈಶಾನ್ ಇಂಚಿತು ಮಸ್ತ್ ಟೇಸ್ಟ್ ಆಯ್ನ ತೂಲೆ ನಿಕಲೆ ತೂವನಕಲ ಲೈಕ್ ತೋಜಿದಿಪ್ಪು ಇಂಚ ಮಸ್ತ್ ಟೇಸ್ಟ್ ಆಯ್ನ ನೂಡಲ್ಸ್ ಎಂಚ ಮಲ್ಪುನು ತೋಜಾವೆ ಐಕ್ ಫಸ್ಟ್ಗ್ ಎಗ್ದ ಅಕ್ಕ ನೂಡಲ್ಸ್ಗೆ ತೊಂದೇನೊಂದು ಒಂದು ಗೊತ್ತುಂಡದೆ ಮಸ್ತ್ ಜನ ಗೊತ್ತಿಪ್ಪು ಗ್ರೀನ್ ಇತ್ತಂಡ ವೆಜ್ ಇಜ್ಜ ರೆಡ್ ಇತ್ತಂಡ ನಾನ್ ವೆಜ್ ಬಂದು ಒಂದು ನಾನ್ ವೆಜ್ ನೂಡಲ್ಸ್ ವೆಜ್ ಅತ್ತು ನೀರು ಬೆಚ್ಚಗುಲ ದೀತೆ ಒಂದು ನೂಡಲ್ಸ್ ಅರ್ಧದಾತೆ ಅನ್ ಪಾಡ್ದು
నేను ಬಾಯ್ಲ್ ಮಲ್ತಿಗೆ ತೊನ್ವೆ ಅಲ್ಲೇ ರೆಡಿ ಆತನ ನೂಡಲ್ಸ್ ಬಾಯ್ಲ್ ಅದು ನೀರು ಅರ್ತದ ಪೂರ ರೆಡಿ ಮಲ್ತದು ದೀತೆ ಇತ್ತೇನಕ್ಕೆ ಏನೇನ ಪೂರ ಪಾಡ್ಬೇಕಂತ ಪನ್ಪೆ. ಫಸ್ಟ್ ಸಿಮ್ಲಾ ಮಿರ್ಚಿ, ಕ್ಯಾರೆಟ್, ಬೆಳ್ಳುಳ್ಳಿ, ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ ಬೇತೆ ವೆಜಿಟೇಬಲ್ ಇತ್ತು ನಿಗುಲು ಬೇತೆಲ್ಲ ಗೆತ್ತುನಲ್ಲಿ ಏನಡ ಒಂದೇ ರಡ್ಡು ಬಗೆ ಇತ್ತು ನಂಚದನ್ನು ಬೇತೆ ವೆಜಿಟೇಬಲ್ದೆಲ್ಲ ಪಾಡ್ದು ಚಿನಿಕ್ ಬೊಕ್ಕ ಎಗ್ ನೂಡಲ್ ಮಲ್ತೊಂದುಲ್ಲೆ ದೈಕೊಂಜಿ ರಡ್ಡು ತೆತ್ತಿಗೆ ತಂದು ಸರಿ ಮಿಕ್ಸ್ ಮಲ್ಪೊಂದೇನು ಇತ್ತೆ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗೆ ಒಂತೆ ಎಣ್ಣೆ ಪಾಡ್ದೆ ದೀತೆ ತುಲೆ ತೋಜುನತೆ ಎಣ್ಣೆ ಪಾಡ್ದೆ ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಪಾಡ್ದೇನು ಆ ಎಣ್ಣೆ ಪಾಡ್ದಿನಕ್ಕೆ ಇತ್ತೆ ತೆತ್ತಿನ ಮಿಕ್ಸ್ ಮಲ್ತದು ತೆತ್ತಿಗೆ ಉಪ್ಪು ಬೊಕ್ಕ ಒಂಚೂರು ಪೆಪ್ಪರ್ ಪೌಡರ್ ಎಡ್ಡ ಮುಂಚಿದ ಪೊಡಿ ಪಾಡ್ದೇನು ಚೂರು ಟೇಸ್ಟ್ ಎಡ್ಡೆ ಬರ್ಪುಡು ಬಂದು ಪಾಡ್ದು ಒಂದು ಆಮ್ಲೆಟ್ಲೆ ಮಲ್ಪೋಲಿ ನಾನು ಆಮ್ಲೆಟ್ ಮಲ್ತೊಂದಿಜ್ಜಿ నేను ಪೊಡಿ ಮಲ್ಪೆ ಎಡ್ಡೆಡು ಫ್ರೈ ಮಲ್ತದ್ದೆ ತೊಂಡ ಸೈ ಒಂದೇನು ಎಡ್ಡೆ ಟೇಸ್ಟಿ ಆಪುಂಡು ಮಸ್ತ್ ದಲ ತರಕಾರಿ ಬೋಡು ಪಂದಿಜ್ಜಿ ಒಂಜಿ 2 ತರಕಾರಿ ಇತ್ತಂಡ ಐಟೆ ರೆಡಿ ಆಪುಂಡು ಒಂದು ಎಗ್ ನೂಡಲ್ಸ್ ಒಂದೇನು ಒಂಜಿ ಪ್ಲೇಟ್ಗೆ ಗೆತ್ತು ದೀಪೆ ಬೊಕ್ಕ ಕಟ್ ಮಲ್ಪೆವನು ಅವೇ ಕಡಾಯಿಗೆ ಇತ್ತೆ ಒಂಜಿ 2-3 ಸ್ಪೂನ್ ದಾತು ಕೂಡ ಎಣ್ಣೆ ಪಾಡೊಂದುಲ್ಲೇನು ಎಣ್ಣೆ ಬೆಚ್ಚಾತಿನಕ್ಕೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಪಾಡ್ವೆ ಅನ್ನಕ್ಕೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಒಂಚೂರು ಫ್ರೈ ಆವಡು ಆಯ್ತಾ ಫ್ಲೇವರ್ ಬುಡ್ನ ಮುಟ್ಟ ಎಣ್ಣೆಡು ಅಡ್ ಬೊಕ್ಕ ನೀರುಳ್ಳಿ ಪಾಡೊಂದುಲ್ಲೆ ಕಾಯಿ ಮುಂಚಿ ನೆಕ್ ವೆಜಿಟೇಬಲ್ ಜಾಸ್ತಿ ಇತ್ತಂಡ ಜಾಸ್ತಿಲ ಪಾಡೋಲಿ ಈತೆ ಪಾಡೋಡು ಅತ್ತೆ ಪಾಡೋಡು ಅವೇ ಪಾಡೋಡು ಒಂದೇ ಪಾಡೋಡು ಬಂದಿಜ್ಜಿ ಫ್ಲವರ್ ಇತ್ತಂಡ ಆಪುಂಡು ಕ್ಯಾಬೇಜ್ ಇತ್ತಂಡ ಆಪುಂಡು ಬೀನ್ಸ್ ಇತ್ತಂಡ ಆಪುಂಡು ಓ ವೆಜಿಟೇಬಲ್ ಉಂಡು ನಮಡ ಅವೇನು ಪಾಡ್ದು ರೆಡಿ ಮಲ್ಪೊಲಿ ಇತ್ತೆ ಕ್ಯಾರೆಟ್ ಪಾಡೊಂದುಲ್ಲೇನು ಏನಡ ನೂಡಲ್ಸ್ ಮಸಾಲ ಇಜ್ಜಿ ಅಂಡೆ ಅನ್ನು ಒಂದಕ್ಕೆ ಮಸಾಲ ಪಾಡ್ವೆ ಏನ ಮಸಾಲ ಪಾಡ್ವೆ ಬಂದು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲು ಚೂರು ಉಪ್ಪು ಪಾಡೊಂದುಲ್ಲೆ ವೆಜಿಟೇಬಲ್ಗೆ ಬೋಡು ಉಪ್ಪು ಅದು ಉಪ್ಪು ಪಾಡೊಂದುಲ್ಲೆ ಏನು ನೂಡಲ್ಸ್ಗೆ ಬೇಯನಗ ಎಣ್ಣೆ ಬೊಕ ಉಪ್ಪು ಪಾಡದೆ ಬೇಯ್ಪಾದಿಗೆ ತೊಂದೆ ಪಂದಿತ್ತು ಜನ್ನಿಗಳ್ಡ ಅಂಚದು ಐಕ್ ಉಪ್ಪು పొడిచి ವೆಜಿಟೇಬಲ್ಗೆ ಬೋಡು ಆತೆ ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಕ್ಯಾರೆಟ್ ಒಂಚೂರು ಬಾಡೊಂದು ಬತ್ತಿ ಬೊಕ್ಕ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆ ಶಿಮ್ಲಾ ಮಿರ್ಚ್ ನಿಗಲ ಓ ಶೇಪ್ಡ್ ಕಟ್ ಮಲ್ಪರೊಂಡು ಅಂಚ ಕಟ್ ಮಲ್ತು ಪಾಡೊಲಿ ಒಂದು ಒಂತೆ ಪೊರ್ತು ಬಾಡಡು ಶಿಮ್ಲಾ ಮಿರ್ಚಿ ಒಂತೆ ಬಾಡೊಂದು ಬನ್ನಾಗ ಇತ್ತೆ ಅನ್ನಕ್ಕೆ ಸೋಯಾ ಸಾಸ್ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತು ಎಪ್ಪಲ ನೂಡಲ್ಸ್ ಮಲ್ಪನ ಒಂದೊಂಚೂರು ಪಾಡೋಡು ಹಾಪುಂಡು ಬೊಕ್ಕ ಗ್ರೀನ್ ಚಿಲ್ಲಿ ಪಾಡೊಂದುಲ್ಲೆ ರೆಡ್ ಚಿಲ್ಲಿ ಇತ್ತಂಡ ರೆಡ್ ಚಿಲ್ಲಿಲ ಪಾಡೋಲಿ ಸಾಸ್ ರೆಡ್ ಚಿಲ್ಲಿದ ಸಾಸ್ ಗ್ಯಾಸ್ ಸ್ಲೋದಿಲ್ಲ ಒಂದು ಪೂರ ಪಾಡ್ನಾಗ ಪಂಡ ಅವು ಒಂಚೂರು ಕರೆಂಟರೆ ಬಲ್ಲಿ ಟೇಸ್ಟ್ ಹಾಲು ಹಾಪುಂಡು ಐಕೋಸ್ಕರ ಪನ್ಯನ್ ಇತ್ತನಕ್ಕೆ ಟೊಮೆಟೊ ಕೆಚಪ್ ಪಾಡ್ವೆ ಒಂದು ಖಾರಲ್ಲ ಇಪ್ಪುಂಡು ಒಂಥರ ಟೊಮೆಟೊ ಕೆಚಪ್ ಪಾಡಿದಿನ ಸ್ವೀಟ್ ಪುಳಿ ಪೂರ ಮಿಕ್ಸ್ ಆದ ಟೇಸ್ಟ್ ಉಪ್ಪುಂಡು ಭಾರಿ ಶೋಕ್ ಹಾಪುಂಡು ಸರಿ ಮಿಕ್ಸ್ ಮಲ್ತೊಂಡ್ಗ ಒಂದೇನು ಪೂರ ಪೂರ ತರಕಾರಿ ಬಾಡ್ದಾಯಿ ಬೊಕ್ಕ ಐಕ್ ಒಂದು ಸ್ಲೋ ಗ್ಯಾಸ್ ಇಡೆ ಒಂದೇನು ಬೇಯ್ಪದ್ಗೆ ನೋಡ ಹಾಪುಂಡು ಒಂತೆ ಪುರ್ತು ಜಾಸ್ತಿ ಬೇಯ್ಪಂಡ ಶಿಮ್ಲಾ ಮಿರ್ಚಿ ಮಸ್ತ್ ಬೇಯ್ದು ಪೋಪುಂಡು ಅವು ಎಡ್ಡೆ ಹಾಪುಜಿ ಐಕೋಸ್ಕರ ಸ್ಲೋ ಫ್ಲೇಮ್ ಹಿಡ್ದಿಲೆ ಇತ್ತೆ ಎಣ್ಣೆಗೆ ಪಾವ್ ಭಾಜಿ ಮಸಾಲ ಪಾಡೊಂದುಲ್ಲೆ ಎಂಡ ನೂಡಲ್ಸ್ ಮಸಾಲ ಇತ್ತುಜಿ ಅಂಚದನ್ನು ಪಾವ್ ಭಾಜಿದ ಮಸಾಲ ಪಾಡೊಂದುಲ್ಲೆ ಒಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಫ್ ನೂಡಲ್ಸ್ಗೆ ನಿಗಲೆಗೆ ಹಾಪುಣಜಿ ಯಾನು ಏಪಲ ಹೆಚ್ಚಿನ ಸರ್ತಿ ನೂಡಲ್ಸ್ ಮಸಾಲ ಇಜ್ಜಿಂದಾಂಡ ಪಾವ್ ಭಾಜಿ ಮಸಾಲ ಪಾಡ್ದು ಯಾನು ನೂಡಲ್ಸ್ ಮಲ್ಪ ಇಂಕ ಮಸ್ತ್ ಲಾಯ್ಕ್ ಹಾಪುಂಡು ಇತ್ತೆ ನೂಡಲ್ಸ್ ನೆಕ್ ಪಾಡೊಂದುಲ್ಲೆ ನಮ್ಮ ನೂಡಲ್ಸ್ ಬೇಯ್ಪಾನಾಗ ಚೂರು ಎಣ್ಣೆದ ಪಸೆ ಪಾಡದಿತ್ತಡ ನೀರಿಗೆ ಆ ಒಂಜೆ ಕೊಂಚ ಅಂಟುಚಿ ಎಡ್ಡೆಡು ಬುಡ್ ಬುಡ್ದು ನೂಡಲ್ಸ್ ಆಪುಂಡು ಸರಿ ಒಂದೇನು ಮಿಕ್ಸ್ ಮಲ್ತೊನ್ಗ
ಒಂಜಿ 2 ಸ್ಪೂನ್ ಪತ್ತು ಒಂದು ಮಿಕ್ಸ್ ಮಲ್ಪೊಡು ಆಪುಂಡು ಕರೆಕ್ಟ್ ಮಿಕ್ಸ್ ಮಲ್ತದು ಗೆತೊಂಡೆ ತುಲೆ ಇತ್ತೆನಿಕ್ ಎಗ್ ಪಾಡೊಂದುಲ್ಲೆ ಎಗ್ ಪಾಡ್ದ ಬೊಕ್ಕಲ ಸರಿ ಮಿಕ್ಸ್ ಮಲ್ಪೊಗವರ ಮಿಕ್ಸ್ ಐನೆಡು ಬೊಕ್ಕ ತುಲೆ ಇಂಚ ರೆಡಿ ಆತುಂಡು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಐಕೋಸ್ಕರ ಅವರ ಟ್ರೈ ಮಲ್ತುಲೆ ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಅನ್ನಿಕ್ ಉಂದು ಪೂರ ಉಂದಾವನಗ ಚೂರು ಗ್ಯಾಸ್ ಸ್ಲೋ ದಿಯೋಡು ಗ್ಯಾಸ್ ಇತ್ತೆ ಆಫ್ಲ ಮಲ್ತದು ಎನ್ನ ನೂಡಲ್ಸ್ ರೆಡಿ ಆತುಂಡು ತಿನ್ರಕ್ಕೆ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆತುಂಡು ನಿಕಲ್ವರ ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ನ ಎಂಚಾಂಡ್ ಪಂದೆಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಸಿಂಪಲ್ ರೆಸಿಪಿ ಉಂಡು ಅಂಡ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು ಅಂಚನೆ ಎನ್ನ ಒಂದು ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತಗೊಂದುಲ್ಲರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.